ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಯಾನ ಶೀಲಾ ಕುಂದರ್ ಇತ ವಾರ್ತೆ ದಿವರ ಸೀಕದಕ್ಲೆಗ್ ಆತ್ಮ ಧೈರ್ಯ ಜಿಂಜಾದ ಸೀಕು ಗುಣಮಲ್ಪುನ ಬೊಕ ಬದುಕುನ ಉತ್ಸಾಹ ಹೆಚ್ಚ ಮಲ್ಪುನ ಮಾತ ಮರ್ದ ಕ್ರಮಕ್ಲೆನ ಉದ್ದೇಶ ಆದುಂಡೊಂದು ಡಾಕ್ಟರ್ ರಾಘವೇಂದ್ರ ರಾವ್ ಪಂತ್ಯರ ಉಳ್ಳಾಲ ತಾಲೂಕು ತಲಪಾಡಿ ದೇವಿಪುರತ ಶಾರದಾ ಕ್ಯಾಂಪಸ್ ಶಾರದಾ ಸಮೂಹ ಸಂಸ್ಥೆಲೆನ ಪದವಿ ಕೊರ್ಪುನ ಲೇಸ್ಟ್ ಮಲ್ಲ ಪಿನೆರಾದ ಆರು ಪಾತಿರಿಯರ ಉಳ್ಳಾಲ ತಾಲೂಕುದ ತಲಪಾಡಿ ದೇವಿಪುರದ ಶಾರದಾ ಸಮೂಹ ಸಂಸ್ಥೆಲಾಯ್ನ ಶಾರದಾ ಆಯುರ್ವೇದ ವೈದ್ಯಕೀಯ ಕಾಲೇಜ್ ಶಾರದಾ ಯೋಗ ಬೊಕ ನ್ಯಾಚುರೋಪಥಿ ವೈದ್ಯಕೀಯ ಕಾಲೇಜ್ ಶಾರದಾ ಪದವಿ ಕಾಲೇಜಿನ ಪದವಿ ಪ್ರಧಾನ ಕಾರ್ಯಕ್ರಮ ವಿಶಿಕಾನು ಪ್ರವೇಶ 2025 ಅಟ್ಟಣೆ ಮಲ್ತದಿತ್ತೆರ ಆಯುರ್ವೇದ ವೈದ್ಯಕೀಯ ಕಾಲೇಜಿದ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಸಂದೀಪ್ ಬೇಕಲ ಮಾತರೆಲ್ಲ ಎತ್ಕೊಂಡ್ಯರ ಪದವಿ ಕಾಲೇಜ್ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಮೀನಾ ಜೆಪಿ ಬೆನ್ನೆರನ ಪೊಲಬ್ ಮಂತು ಕೊರಿಯರ ಶಾರದಾ ಕ್ಯಾಂಪಸ್ದ ಭೂವರಹ ಸಭಾಂಗಣ ನಡತಿನ ಲೇಸಡ್ ಕೇಂದ್ರ ಆಯುಷ್ ಮಂತ್ರಾಲಯದ ಯೋಗ ಬೊಕ ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರೀಯ ಸಂಶೋಧನಾ ಮಂಡಳಿದ ನಿರ್ದೇಶಕರ ಡಾಕ್ಟರ್ ರಾಘವೇಂದ್ರ ರಾವ್ ಪದವಿಲೆಯನ್ನು ಪಟ್ಟಿಯರ ಒಟ್ಟು ಪದವಿ ಬರವು ಕಲ್ತಿನ ಒಟ್ಟು 101 ಜನ ಪದವಿ ಇದ್ದೆ ತೊಂಡೆರ ಡಾಕ್ಟರ್ ರಾಘವೇಂದ್ರ ರಾವ್ ಪಾತಿರ್ದ ದೇಶದ ವೇತೋ ಬಗೆತ ಮರ್ದ ಕ್ರಮಕುಲಿತ್ತಂಡಲ ಸೀಕದಕ್ಲೆಗ ಆತ್ಮ ಧೈರ್ಯ ಕೊಡ್ದು ಸೀಕ್ ಗುಣಮಲ್ಪುನ ಬೊಕ ಬದುಕುನ ಉತ್ಸಾಹ ಹೆಚ್ಚ ಮಲ್ಪುನ ಮಾತ ಮರ್ದ ಕ್ರಮಕ್ಲೆನ ಉದ್ದೇಶ ಆದುಂಡೊಂದು ಪಂಡ್ಯರ ಅಮೇರಿಕದಂಚಿನ ದೇಶಲು ವೈದ್ಯಕೀಯ ಬರವುದ ಒಟ್ಟುಗ ಯೋಗ ಬರವು ಕಡ್ಡಾಯ ಮಲ್ದಣ ಅಂಚಾದ ಪದವಿ ಕಲ್ತಿನಕ್ಲು ಬರವನು ಪದವಿಗೆ ಮಾತ್ರ ಉಂತ ಒಂದೇ ಸಂಶೋಧನದಂಚಿ ಒತ್ತು ಕೊರಡೊಂದು ಡಾಕ್ಟರ್ ರಾಘವೇಂದ್ರ ರಾವ್ ಪಂಡ್ಯರ ಶಾರದಾ ಸಮೂಹ ಸಂಸ್ಥೆಲೆನ ಗುರುಕಾರ್ಯರ ಪ್ರೊಫೆಸರ್ ಡಾಕ್ಟರ್ ಎಂ.ಬಿ. ಪುರಾಣಿಕ್ ಪಾತಿರ್ದ ದುಂಬುರ್ದೆ ಭಾರತ ಗುರುಕುಲ ಬರವುಗು ಪುದರ್ ಪುದಿತ್ತಂಡ ರಾಜ್ಯರ ಅಕ್ಲಿನ ಜೋಕ್ಲೆನ ಗುರುಕುಲಕ್ಕೂ ಕಡಪಡೊಂದಿತ್ತೆರ ಜ್ಞಾನ ಹೆಚ್ಚ ಮಲ್ತೊಂದು ಅಕ್ಲು ಸಮಾಜಕ್ಕೂ ಮಲ್ಲ ಕೊಡುಗೆ ಕೊರೊಂದಿತ್ತೆರ ಅವೇ ಮಾದರಿಯಾದ ಎಂಕ್ಲೆನ ವಿದ್ಯಾಲಯ ಬರವುದ ಒಟ್ಟುಗೆ ಸಂಸ್ಕಾರ ಸಂಸ್ಕೃತಿ ಶಿಸ್ತು ಸೇಡ್ಸವನ್ಯರೆ ಒತ್ತು ಕೊಡ್ತೊಂಡೊಂದು ಪಂಡ್ಯರ ಡಾಕ್ಟರ್ ನಂದಿನಿ ಜೆ.ಎಚ್ ವೈದ್ಯಕೀಯ ಕಾಲೇಜಿದ ವರ್ಷದ ನಾಗಾರ್ಜುನ ಪ್ರಶಸ್ತಿ ಡಾಕ್ಟರ್ ಕೆ.ಜಿ. ವರ್ಷರೈ ಪರಾಶರ ಪ್ರಶಸ್ತಿ ಶಾರದಾ ಯೋಗ ಬೊಕ ಪ್ರಕೃತಿ ಚಿಕಿತ್ಸಾ ಕಾಲೇಜ್ ಬೊಕ ಸಂಶೋಧನಾ ಕೇಂದ್ರದ ಡಾಕ್ಟರ್ ಅನುಪ್ರಿಯ ರಾವ್ ಶಾರದಾ ಕಾಲೇಜಿದ ರಮ್ಯಶ್ರೀ ಬೊಕ ಶ್ರಾವ್ಯ ಬಾರಿ ಎಡ್ಡ ವಿದ್ಯಾರ್ಥಿ ಪ್ರಶಸ್ತಿ ದೆತೊಂಡೆರ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಒಡಿಪುದ ಎಸ್.ಟಿ.ಎಂ. ಆಯುರ್ವೇದ ಕಾಲೇಜಿದ ದೊಂಬುದ ಪ್ರಾಧ್ಯಾಪಕರು ಡಾಕ್ಟರ್ ಮುರಳೀಧರ ಶರ್ಮಾ ಶಾರದಾ ಬರವು ಸಂಸ್ಥೆಲಿನ ಒತ್ತು ಗುರುಕಾರ್ಯರು ಡಾಕ್ಟರ್ ಸೀತಾರಾಮ ಭಟ್ ಕಾರ್ಯಂತರ ಪ್ರದೀಪ ಕುಮಾರ ಕಲ್ಕುರ ಟ್ರಸ್ಟಿ ಸೀತಾರಾಮ್ ಬೊಕ ಸುಧಾಕರ ರಾವ್ ಪೇಜಾವರ ನಿರ್ದೇಶಕರ ಬೊಕ ಟ್ರಸ್ಟಿ ಸಮೀರ್ ಪುರಾಣಿ ಲೇಸ್ಟ್ ಪಾಲ್ದೆತೊಂಡೆರ ಡಾಕ್ಟರ್ ಸ್ವರ್ಣ ಬೊಕ ಡಾಕ್ಟರ್ ಶರ್ಮಾ ಕಾರ್ಯಕ್ರಮ ಸುಧಾರ್ತೆರ ನ್ಯಾಚುರೋಪಥಿ ಕಾಲೇಜ್ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ನಂದೀಶ್ ಎನ್.ಎಸ್. ಸೊಲ್ಮೆ ಸಂದಾಯರ Start becoming confident of your abilities. Try to work hard because this is a step. This is actually taken 1/4 of your life you have spent in the education sector, trying to become graduates, and now you are stepping out into the world. You have to face the society. You have to face the community. Today, US is the leading country in number of publications on yoga. 41% of publications on yoga come from US. Only 19% come from India. Every moment you should think, in what way I should be useful to this society. In what way I can give confidence and pleasure to my parents who have sacrificed their life. I am very glad for this graduation day. Every parent except few, they are here to witness this August appearance. ನಮ್ಮ ಕುಡ್ಲ ಚಾನಲ್ದ ಬೊಳ್ಳಿ ಪರ್ಬ 27 ಪೋಪುನ ನಿಪಂಡ ಆಗಸ್ಟ್ 14 ಅಂಗಾರಕ ಸಂಕಷ್ಟಿದ ದಿನ ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನುಡು ಇಡೀ ದಿನ ನಡಪರೆ ಉಂಡು ಆಲೆಕ್ಕೊಡು ಸೋಮವಾರ ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಶರವು ಕ್ಷೇತ್ರಡು ಬೊಳ್ಳಿ ಪರ್ಬದಲ್ಲಿ ಪೋಲೆ ಬಿಡುಗಡೆ ಮಲ್ತೆರ ತುಳುನಾಡ್ದ ಭಾಷೆ ಸಂಸ್ಕೃತಿ ಕಲೆ ಸಾಹಿತ್ಯ ಸಂಗೀತದ ಪರಂಪರೆನ ಲೋಕದೊರ್ಮೆಗ್ ಪ್ರಚಾರ ಮಲ್ತಿನ ಕಡೀಡ್ದ ತುಳು ವಾರ್ತಾ ಚಾನಲ್ ಸಾರೆ ತೊರ್ಮನುತ ಸ್ವಲ್ಪ ತೊರ್ಬೇಟು ತಾಪನೆ ಅದು ಬೊಳ್ಳಿ ವರ್ಷ ಮಗಡ್ದಂಡ
ಬೊಳ್ಳಿ ಪರ್ಪನು ಬಾರಿ ಐಸ್ರೋಡು ಗಡ್ದು ನಡಪಾಯರೆ ಆಟಿ 27 ಪೋಪನಾನಿ ಪಂಡ ಆಗಸ್ಟ್ 14 ಅಂಗಾರಕ ಸಂಕಷ್ಟಿದ ದಿನ ಕುಡ್ಲದ ಕುದ್ಮಲ್ ರಂಗರಾವಪುರ ಭವನಡು ಇಡೀ ದಿನ ನಡಪಾಯರೆ ಸಜ್ಜಾದ ಸೋಮವಾರ ಬೊಳ್ಳಿ ಪರ್ಬದ ಲೆಪ್ಪೋಲೆ ಬಿಡುಗಡೆ ಮಲ್ತದಂಡ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಅನುವಂಶಿಕ ಆಡಳಿತ ಮೊಕ್ತೇಸರಿರಬಕ ಅನುವಂಶಿಕ ಪ್ರಧಾನ ಪೂಜೆ ಮಲ್ಪನ ಶ್ರೀ ಶರವು ರಾಘವೇಂದ್ರ ಶಾಸ್ತ್ರಿಲು ದೇವೇರ್ನ ಪೂಜೆದ ಪುರ್ತುಡು ದೇವೇರ್ನ ಎದುರು ಲೆಪ್ಪೋಲೆದಿದ್ದು ಪ್ರಾರ್ಥನೆ ಮಲ್ತದ ಬಿಡುಗಡೆ ಮಲ್ತೆರ ಉಂದ್ವೇ ಕ್ಷೇತ್ರಡು ಉದೀಪನಗು ಬತ್ತದ ನಮ್ಮ ಕುಡ್ಲ ಚಾನಲ್ ಲೋಕ ದೊರ್ಮೆ ಬೆಳಗದು 25 ವರ್ಷ ಕಡತದಂಡ ಪದ್ರಾಡೇಕ ನಡಪುನ ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬ ಶ್ರೀ ಶರಭೇಂದ್ರ ಮಹಾಗಣಪತಿ ದೇವೇರ್ನ ಅನುಗ್ರಹಟು ಪೊರ್ಲಡು ನಡಪಡಂದು ಎಡ್ಡೆಪ್ಪು ಬೈಕದ ಲೆಪ್ಪೋಲದ ಒಟ್ಟುಗು ಪ್ರಸಾದ ಕುರಿಯರ ನಮ್ಮ ಕುಡ್ಲ ಚಾನಲ್ ನಿರ್ದೇಶಕರಾದಪ್ಪನ ಮೋಹನ ಬಿ ಕರ್ಕೇರ ಬಕ ಲೀಲಾಕ್ಷ ಬಿ ಕರ್ಕೇರ ಸಿಇಒ ಕದ್ರಾ ನವನೀತ ಶೆಟ್ಟಿ ಹಿರಿಯ ಕ್ಯಾಮರಾಮ್ಯಾನ್ ಶ್ರೀಕಾಂತ್ ರಾವ್ ಬಕ ಸಂಸ್ಥೆಡ್ ಕರ್ತವ್ಯಡುಪ್ಪುನಕ್ಲು ಈ ಪೊರ್ತುಡಿತದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವೇರ್ನ ಇಂಬು ನಟ್ಟೊಂಡೆರ ಪ್ರಯುಕ್ತ ಆಯ್ತಾ ಪತ್ರಿಕೆಯನ್ನು ಅಂಚನೆ ಫಲಪುಷ್ಪಾದಿ ಇದು ಪ್ರಾರ್ಥನೆ ಮಲ್ತಿದ್ದಾರೆ ಆಪಿನ ಅಂಚೆನ ಆ ಉತ್ಸವವನ್ನು ಪೊರ್ಲು ನೆನಪಾದುಕೊಂಡು ಅಂಚನೆ ಕರ್ಕೇರಿ ಅಮ್ಮೆರೊಟ್ಟು ಉಸಿರು ಮಲ್ತಿನ ಚಾನಲ್ ಅವು ಯಶಸ್ಸು ಅವಡು ಮಿತ್ತಿಗಳ ಜನ ಮೆಚ್ಚುಗೆ ಬರೆಯೋಡು ಅವು ಮಲ್ಪಿನ ಅಂಚಿನ ಧಾರ್ಮಿಕ ಕಾರ್ಯ ಸಮಾಜ ಕಾರ್ಯ ಯಶಸ್ಸು ಕೊರಡು ಒಂದು ಪ್ರಾರ್ಥನೆ ಮಲ್ತದೆ ಪತ್ರಿಕೆನೇ ದೇವರ ಎದುರು ದೀತಾರು ರಾಜ ಸರ್ ಮಹಾಗಣಪತಿ ದೇವರು ಮಿತ್ತಿಗೆ 18ನೇ ತಾರೀಕು ಅಂಗಾರಕ ಸಂಕಷ್ಟಿ ಅವಲ್ಲ ಗಣಪತಿ ದೇವರನ್ನೇ ಭಾರಿ ಎಡ್ಡೆ ದಿನ ಆ ದಿನ ಹೆಂಚಿನ ಹಸಿರು ಮಲ್ತಂಡಲ್ಲ 1000 ಪಾಲು ಫಲವುಂಡಿಗೆ ನಿಕ್ಲು ಮಾತ್ರ 25ನೇ ವರ್ಷದ ಆ ಸಂಭ್ರಾನ ಮಹಾಗಣಪತಿ ದೇವರು ಶರವೇಶ್ವರ ದೇವರು ಪೊರ್ಲುಡು ಮಲ್ಪಾದು ಕೊರದು ಮಿತ್ತಿಗಳ ಇಂಚೆನೇ ಅನೌಚಾನ ಕಾಲ ಚಾನಲ್ನ ಯಶಸ್ಸು ಕೊಡ್ತು ನಡ್ಪಾರ ಬಿಡ್ತೀನ ಶಕ್ತಿ ಯಶಸ್ಸು ಉನ್ನತಿಗೆ ಅಂಚನೆ ಗ್ರಾಹಕರಿಗೆ ಇದ್ದ ಮಾತ ಚಾನಲ್ ವೀಕ್ಷಕರಿಗೆ ತೃಪ್ತಿ ಕೊಡ್ದು ಅಂಜನೆ ಹಿಕ್ಲಿಗೆ ಅಂತಾರಾಷ್ಟ್ರೀಯ ಕೀರ್ತಿ ಕೊಡ್ದು ಇಂಚನೆ ಮಿತ್ತಗಳ ಆ ದೇವರನ ಸೇವೆ ಜನ ಸೇವೆ ಅಮ್ಲಪರ ಯೋಗಭಾಗ್ಯ ಕೊಡ್ದು ಕಾಪಾಡೋಣ ಅಂಜನೆ ಮಾತ ಬೇಲೆ ಮಲ್ಪನಕ್ಲಿಗೆ ನಿಕ್ಲನ ಸಂಸೆಡ್ ಬೇಲೆ ಮಾರ್ಪನಕ್ಲಿಗಿಲ್ಲ ಆಕಲನ ಕೆಲಸ ಪೊರ್ಲುಡು ಮಲ್ಪರೆ ಶಕ್ತಿ ಯಶಸ್ಸು ಉನ್ನತಿಗೆ ಅಂಜನೆ ಕುಟುಂಬ ಶ್ರೇಯಸ್ಸು ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊಡ್ದು ಮಾತೆಗಳ ರಕ್ಷೆ ಕೊಡ್ದು ಕಾಪಾಡೋಣ. ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆದ ಬ್ರಹ್ಮಶ್ರೀ ಬಂಗಾರದ ಪದಕ ಬರವು ಕಲ್ಪನಕ್ಲಿಗೆ ಪಣವು ಸಾಯ ಕುರ್ಪನ ಲೇಸು ಕುಡ್ಲದ ಪ್ರಭವನು ನಡತಂಡ ತೆಂಕ ಕಜಕಾರ್ದ ಪ್ರಾರ್ಥನೆಗೆ 2025ನೇ ಸಾಲದ ಬಂಗಾರದ ಪದಕ ಕೊಡದು ಮರ್ಯಾದೆ ಡಾಕ್ಟರ್ ಗಣೇಶ ಮಿನ್ ಸಂಕಮಾರೆಗ್ ಗುರುವಂದನೆ ಸಂದಾಯರ ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆದ 2025ನೇ ಸಾಲದ ಬ್ರಹ್ಮಶ್ರೀ ಬಂಗಾರದ ಪದಕ ಬಕ ಬರವು ಕಲ್ಪನಕ್ಲಿಗೆ ಪಣವು ಸಾಯ ಕುರ್ಪುನ ಗುರುವಂದನೆ ಸಾಧಕರಿಗೆ ಸಮ್ಮನದ ಮರ್ಯಾದೆ ಲೇಸ್ ಐತಾರ ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನಡು ಅಟಣೆ ಆದಿತ್ತಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪ್ರಾರ್ಥನೆ ಮಲ್ತಿ ನಡೆದ ಬೊಕ್ಕ ವೇದಿಕೆದ ನಿರ್ದೇಶಕರು ನೀಲಯ್ಯ ಎಂ ಅಗರಿ ಮಾತರೆಲ್ಲ ಎತ್ಕೊಂಡು ಸುರುತ್ತ ಪಾತ್ರ ಪಂಡ್ಯರ ಈ ಒಂಜಿ ರಾಜಾಂಗನೋಡು ಎಂಕುಲು ಸುಮಾರು 25 ವರ್ಷಕ್ಕೂ ದುಂಬು ಬಿಲ್ಲವ ಸಮಾಜದ ಕೆಲವು ಜನ ಆಯ್ದ ವ್ಯಕ್ತಿನಕುಲು ಎಂಕುಲು ಯುವಕರಾದಿತ್ತೇರು ಇತ್ತ ಆ ಪೊರ್ತೊಡು ಈ ಸಮಾಜದ ಜೋಕ್ಲಿಗೆ ದಾದಾಂಡ ಉಪಕಾರ ಮಲ್ಪೊಡು ಪನ್ಪಿನ ದೃಷ್ಟಿಡ್ ನಾರಾಯಣಗುರು ಯುವ ವೇದಿಕೆ ಪನ್ಪಿನ ಸಂಸ್ಥೆಯನ್ನು ಸ್ಥಾಪನೆ ಮಾಡ್ತಾ ಆರ್ಥಿಕವಾದ ಎಲ್ಲಿಯ ಒಂದು ಸಮುದಾಯ ಅಂಡ ಜನಸಂಖ್ಯೆಡು ಮಲ್ಲ ಸಮುದಾಯ ಬಿಲ್ಲವ ಸಮಾಜ ಈ ಒಂಜಿ ಸಂಸ್ಥೆನ ಎಡ್ಡೆ ಮಲ್ಪೆರೆ ಜೋಕ್ಲೇನ ಎಡ್ಡೆ ಮಲ್ಪೆರೆ ಎಂಕುಲು ನಿಕ್ಲನ ಪಿರವಡು
ಎಡ್ಡೆ ಕೆಲಸ ಏಪ ಮುಟ್ಟ ಮಲ್ಪರ ಅಬ್ಡೆ ಮುಟ್ಟೆ ಎಂಕುಲು ಉಲ್ಲಾಪ ಅನ್ಪಿನ ಮಲ್ಲ ಒಂಜಿ ಧ್ವನಿ ಲೆಕ್ಕೈನಾರು ವಿನಯ್ ಕುಮಾರ್ ಸೊರಕೆಲ ಕೃಷ್ಣ ಜೆ ಪಾಲೆಮಾರ್ ವೇದಿಕೆದ ಗುರುಕಾರ್ಯರು ಸುದರ್ಶನ್ ಡಿ ಸುವರ್ಣ ಗುರುಕಾರ್ಮಿಡ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜಯರಾಜ್ ಎಚ್ ಸೋಮಸುಂದರಂ ಕಾರ್ಯಕ್ರಮ ಉದಿಪನ ಮಲ್ತೆರ. ಮಲ್ಲಬಿನ್ನೆರ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಪಾತಿರ್ದ ನಾರಾಯಣ ಗುರುಕುಲು ನಮ್ಮ ಸಮಾಜಗೂ ಬೊಲ್ಪು ಕೊರ್ನಾರು ಕುಡ್ಲಡು ಕೋಟಿ ಚೆನ್ನಯ್ಯ ಸರ್ಕಲ್ ವೇದಿಕೆದ ಮಲ್ಲ ಸಾಧನೆ ಆದುಂಡು ನಾರಾಯಣ ಗುರುಕುಲು ಮಾತನ ರಮಾನ್ಯರೇನು ಒಟ್ಟು ಸೇರವನ ಸಂದೇಶ ಕೊಡ್ತೇರ ಅವೇನು ಕರಿದು ಪೋಯಿನ ಪೋಪ್ ದೆರ್ತ ಪತದಿತ್ತೆರಂದು ಪಂಡಿರ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಗಳು ನಮ್ಮ ಸಮಾಜಕ್ಕೆ ಬೆಳಕನ್ನು ಕೊಟ್ಟಂಥವರು, ಇಡೀ ಸಮಾಜಕ್ಕೆ ಬೆಳಕು ಕೊಡುವಂಥ ಕೆಲಸ ಕಾರ್ಯವನ್ನು ಇವತ್ತು ನಡೆಸಿದರು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಗಳು ಅವರ ಸಂದೇಶಗಳು, ಅವರ ಬೋಧನೆಗಳು ಬರೀ ನಮ್ಮ ಸಮಾಜಕ್ಕೆ ಮಾತ್ರ ಸೀಮಿತವಾಗಿರಲಿಲ್ಲ, ಸರ್ವ ವಿಶ್ವ ಮಾನವ ಕುಲವನ್ನೇ ಒಟ್ಟು ಸೇರಿಸುವಂಥ ಸಂದೇಶವಾಗಿತ್ತು. ಇವತ್ತು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಗಳ ಯಾವ ರೀತಿಯ ಸಂದೇಶ ಉಂಟ, ವಿದ್ಯಾರ್ಜನೆಯಿಂದ ಸ್ವತಂತ್ರ ಆಗಿರಿ ಅನ್ನುವಂಥ ಸಂದೇಶ ಏನುಂಟ, ಅದನ್ನು 25 ವರ್ಷಗಳಿಂದ ಯಥಾವತ್ತು ಪಾಲನೆ ಮಾಡುವಂಥ ಕೆಲಸ ಕಾರ್ಯ, ಅವರ ಸಂದೇಶವನ್ನು ಇವತ್ತು ಸಮಾಜಕ್ಕೆ ನೀಡುವಂಥ ಕಾರ್ಯಕ್ರಮವಾಗಿ ನೀಡುವಂಥ ಕೆಲಸ ಕಾರ್ಯವನ್ನು ಇವತ್ತು ನಮ್ಮ ಯುವ ವೇದಿಕೆಯವರು ನಡೆಸಿದ್ದಾರೆ. ತಮ್ಮೆಲ್ಲರ ಪರವಾಗಿ ನಾನು ತುಂಬ ಹೃದಯದಿಂದ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೇನೆ. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪಣವ್ ಗುರುಕಾರ್ಯರು ವಕೀಲರಾಯಿನ ಪದ್ಮರಾಜ್ ಆರ್ ಪೂಜಾರಿ ಪಾತಿರ್ದು ₹50 ಸ್ಕಾಲರ್ಶಿಪ್ ತಂದು ಓದಿನ ತಾನು ಖಾಲಿ ಮಾರ್ಕ್ ದೆತ್ತಂಡೆಯ ಒಂದು ಅಪ್ಪೆಮ್ಮನ ಆಶ್ರಮಗು ಬಿಡ್ದು ನಮ್ಮ ಏತೋ ಮಲ್ಲ ಜನಾಂಡಲ ದಾಲ ಪ್ರಯೋಜನ ಇಜ್ಜಿಂದು ಪಂಡಿರ. ಮಸ್ತ್ ವಿಚಾರಲೇನು ದಿವೊಂದು ಜೋಕುಲು ಬರ್ಪೇರು ನಮ್ಮಡೆ ಬರ್ಪೇರು ಆಗ್ಲೇನು ಬೇತೆ ಬೇತೆಗಳು ರೆಫರ್ ಮಲ್ಪೇರು ಲೆತ್ತೊಂದು ಬರ್ಪೇರು ಆಗ್ಲೇನು ಪೂರಕ್ಕೆ ಎನ್ನಗ ತೂನಗ ಮಗಳಿಡ್ದು ಮಾತಾಡಿದಲ್ಲ ಒಂತೆಲ್ಲ ನಮ್ಮಲ್ಲೇ ಬಂಗೋಡಿ ಇತ್ತ ಅಂದು ಹೆಂಗೆ ಕಾತಂದು ದಯಪಂಡ ಯಾನ್ಲ ₹50 ಸ್ಕಾಲರ್ಶಿಪ್ ತಂದು ಓದುದಿನ ಅಂಚಾದು ಪುನಗ ಇನಿ ನಮ್ಮ ಪನ್ಪೆ ವಿದ್ಯೆ ವಿದ್ಯೆನೇ ಒಂಜಿ ಮಾತಲ ಕೊರಪುಣಕಂಡ ಖಂಡಿತವಾದ್ಲ ವಿದ್ಯೆ ಬೋರ್ಡು ಅಂಡ ಆ ಮೌಲ್ಯಾಧಾರಿತವಾಯಿನಂಚಿನ ವಿದ್ಯೆಗೂ ನಮ್ಮ ಪ್ರಾಮುಖ್ಯತೆ ಕೊರಡು ಒಂದು ಪನ್ಪುನಂಚಿನ ಇನಿ ಮಾರ್ಕ್ಸ್ದ ವಿಚಾರನು ಪಾತೆರಿಯರು ಇನಿ ನಮ್ಮ ಜೋಕ್ಲೆಂತು ಖಾಲಿ ಮಾರ್ಕ್ಸ್ ಒಂಜಿ ತೆತ್ತಂಡ ಯಾವ ಅಂದ್ ಇನಿ ನಮ್ಮ ಅವಿಭಾಜಿತ ಜಿಲ್ಲೆಡೆ ತುಂಡ ನಮ್ಮ ಏತು ಜೋಕುಲು ಸರಕಾರಿ ಉದ್ಯೋಗಲೇನು ಪಡೆ ಒಂದುಲ್ಲೇರು ಕಾಂಪಿಟೇಟಿವ್ ಎಕ್ಸಾಮ್ಸ್ಲೇನು ನಮ್ಮ ಬರೆ ಒಂದುಲ್ಲ ಕೆಂಡ ಬಾರಿ ಬೆರಳಿಕೆಯಷ್ಟು ಮಂದಿಯಿಂದ ಪನೊಲ್ಲಿ ನಮ್ಮ ಇನಿ ನಮ್ಮ ಏತೋ ಮಲ್ಲ ಜನ ಅದು ಅಂಡ ಈ ನಿಗುಲ್ನ ಅಪ್ಪೆಮ್ಮನ ಆಶ್ರಮಡು ಬುಡ್ದು ನಿಗುಲು ಏತು ಮಲ್ಲ ಜನ ಅಂಡಲ ಐಕ್ ದೇವರನ ಅನುಗ್ರಹ ಇಜ್ಜಿಂದಿ ಅನ್ನು ಪಂಡ್ರೆ ಇಚ್ಛಿಸವೆ. ನಂದಾದೀಪ ಟ್ರಸ್ಟ್ ಬಿಲ್ಲವ ಬ್ರಿಗೇಡ್ ತಾಪಕರು ಸದಾನಂದ ಪೂಜಾರಿ ಸಾಮಾಜಿಕ ಕಾರ್ಯಕರ್ತೆಯರು ರಾಧಾದಾಸರಿಗೆ ಇಸೇಸ ಸಮ್ಮಾನ ತುಳು ಸಿನಿಮಾ ತಯಾರು ಮಲ್ಪನಾರು ಸ್ಯಾಂಡಿಸ್ ಕಂಪನಿದ ಸಂದೇಶ್ ಬಂಗೇರ ಬಕ ಸಿನಿಮಾ ನಟೆ ಪದಪನ್ಪನಾರು ದೀಕ್ಷಿತ್ ಅಂಡಿಂಜರಿಗೆ ಪ್ರತಿಭಾ ಪುರಸ್ಕಾರ ಬಕ ತುಳು ವಿದ್ವಾಂಸರ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರಿಗೆ ಗುರುವಂದನೆ ಸಂದಾಯಿತ ಮಲ್ತೆರ. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಪಾತಿರ್ದು ಗುರು ಪನ್ಪುನ ಸ್ಥಾನನು ತಾನು ಕೊರ್ಪುನೆಂದಾಂಡ ಅವು ಸುರೂಕು ನಾರಾಯಣ ಗುರುಕ್ಲೆಗೆ ಮಾತ್ರ ನಿಕ್ಲಿಗೂ ಕೊರ್ಪುನು ಪ್ರಶಸ್ತಿ ಅತ್ತು ಸಮಾಜದ ಜವಾಬ್ದಾರಿನ ಕೊರೊಂದುಲ್ಲರಂದು ಪಂಡಿರ. ನಾರಾಯಣ ಗುರುಗಳು ಏನು ಹೇಳಿದ್ದಾರೆ ಆ ಕೆಲಸವನ್ನು ಅವರ ತತ್ವ ಸಿದ್ಧಾಂತದ ಮೂಲಕ ಮಾಡಿಕೊಂಡು ಬಂದಿರುವಂತಹ ಒಂದು ಯುವ ಸಂಘಟನೆ ನಮ್ಮ ಜಿಲ್ಲೆಯಲ್ಲಿ ನಮ್ಮ ಸಮುದಾಯದಲ್ಲಿ ಇದ್ದರೆ ಅದು ನಮ್ಮ ನಾರಾಯಣ ಗುರು ಯುವ ವೇದಿಕೆ ಅಂತ ಹೇಳಲಿಕ್ಕೆ ನನಗೆ ತುಂಬ ಸಂತೋಷ ಆಗ್ತದೆ. ನನಗೆ ಮಾಡಿದಂತಹ ಗುರುವಂದನೆ ನಮ್ಮ ವಿಶ್ವಗುರು ನಾರಾಯಣ ಗುರುಗಳ ಪಾದಕ್ಕೆ ನಾನು ಅದನ್ನು ಅರ್ಪಿಸ್ತಾ ಇದ್ದೇನೆ. ಗುರು ಎನ್ನುವಂತಹ ಒಂದು ಸ್ಥಾನ ನಾವು
ಈ ಜಗತ್ತಿನಲ್ಲಿ ಕೊಡುವುದಿದ್ದರೆ, ಪ್ರಮುಖವಾಗಿ ಕೊಡುವುದಿದ್ದರೆ ಅದು ನಾರಾಯಣ ಗುರುಗಳಿಗೆ ಅಂತ ನಾನು ತಿಳ್ಕೊಂಡವ. ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಪಾತಿರ್ದು ದೇವರ ಮೆಚ್ಚಿನ ಕೆಲಸವನ್ನು ವೇದಿಕೆ 25 ವರ್ಷಲೆಡ್ದು ಮಲ್ತೊಂದುಂಡು ಅಂಚಾದು ಇತ್ತೆ ಬರವು ಕಲ್ಪನಕ್ಲು ದುಂಬು ಬರೊಂದುಲ್ಲೆರ್ ದುಂಬು ಪೊಂಡುಲು ಮಾತ್ರ ಕಲ್ಪನೆಟ್ಟು ದುಂಬಿತ್ತೆರ್ ಇತ್ತೆ ಆಣುಲು ಸತ ದುಂಬು ಬರೊಂದುಲ್ಲೆರಂದು ಪಂಡಿರ. ಇವತ್ತು ವಿಶೇಷವಾಗಿ ನಾರಾಯಣ ಗುರು ಯುವ ವೇದಿಕೆ ಬಹುಶಃ ನಿರಂತರವಾಗಿ 25-26 ವರ್ಷಗಳಿಂದ ಪೂಜ್ಯ ನಾರಾಯಣ ಗುರೂಜಿಯವರ ಸಂದೇಶವನ್ನು ಪಾಲನೆ ಮಾಡುವುದರ ಜೊತೆಯಲ್ಲಿ ಇವತ್ತು ವಿದ್ಯಾರ್ಥಿಗಳನ್ನು ಪುರಸ್ಕರಿಸುವಂಥ ಕೆಲಸ ಮಾಡುವಂಥದ್ದು ಬಹಳ ಎಲ್ರಿಗೂ ಒಂದು ಸಂತೋಷ ಕೊಡೋದು ಮಾತ್ರ ಅಲ್ಲ, ಇಡೀ ದೇವರು ಮೆಚ್ಚುವಂಥ ಕೆಲಸವನ್ನು ನೀವು ಮಾಡ್ತಾ ಇದ್ದೀರಿ. ಈ ವಿದ್ಯಾರ್ಥಿಗಳು ವಿದ್ಯೆ ಕಲಿತು ಸ್ವತಂತ್ರರಾಗಿ ಪೂಜ್ಯರು ಹೇಳಿದಂಥ ಸಂದೇಶ ಇದಕ್ಕೆ ಹೆಚ್ಚು ಒತ್ತು ಕೊಡಬೇಕು. ಆ ಒತ್ತು ಕೊಡುವಂಥ ಕೆಲಸವನ್ನು ನೀವು ಮಾಡಿದ್ರಾ? 25 ವರ್ಷಗಳಿಂದಲೂ ಇದನ್ನೇ ಮಾಡಿದ್ರಿ. ಅದರಿಂದಾಗಿ ಇವತ್ತು ಒಂದಷ್ಟು ವಿದ್ಯಾರ್ಥಿಗಳು ಭಾಳಷ್ಟು ಮುಂದೆ ಬರುವಂಥ ಪರಿಸ್ಥಿತಿ ಬಂತು. ಹಿಂದಿನ ಕಾಲದಲ್ಲಿ ಹೆಣ್ಣುಮಕ್ಕಳು ಅಂದರೆ ಹಿಂದೆ ಇರುವಂಥದ್ದು, ಗಂಡು ಮಕ್ಕಳು ಮುಂದೆ ಬರುವಂಥದ್ದು. ಇವತ್ತು ಕಂಡಾಗೆ ನಾವು ವಿದ್ಯಾರ್ಥಿನಿಯರು ಮಾತ್ರ ಇಲ್ಲಿ ನಮಗೆ ನೋಡಲಿಕ್ಕೆ ಸಿಕ್ಕಿದ್ದು ಜಾಸ್ತಿ. 10ನೇ ಕ್ಲಾಸ್ ಪರೀಕ್ಷೆಡ್ ಹೆಚ್ಚ ಮಾರ್ಕ್ ದೆತ್ತಿನ ಕಕ್ಕೆ ಪದವು LCR ಇಂಡಿಯನ್ ಸ್ಕೂಲ್ಡ್ ಕಲ್ತಿನ ತೆಂಕ ಕಜಕಾರ್ದ ಪ್ರಾರ್ಥನಾ ಎಚ್ಕೆರೆಗ್ ರತೀಂದ್ರನಾಥ ಅತ್ತಾವರ ಪ್ರಾಯೋಜನೆದ ಬ್ರಹ್ಮಶ್ರೀನ ಬಂಗಾರದ ಪದಕ 12ನೇ ಕ್ಲಾಸ್ಡ್ ವಿಜ್ಞಾನ ವಿಭಾಗಡು ರಾಜ್ಯಡೆ 6ನೇ ಸ್ಥಾನ ಪಡೆಯನ ಉಡುಪಿ ಜಿಲ್ಲೆದ ಶ್ರೀಯಾಗ ಸಮ್ಮನದ ಮರ್ಯಾದೆ ಮಲ್ತೆರ. ಬರವು ಕಲ್ಪನಾ ಬಿಡ್ಸೆರೆಗ್ ಪ್ರತಿಭಾ ಪುರಸ್ಕಾರ ಬಕ ಬರವು ಕಲ್ಪನಕ್ಲೆಗ್ ಪಣವು ಸಯ ಪಟ್ಟಿಯರ. ಪ್ರೊಫೆಸರ್ MS ಕೋಟ್ಯಾನ್ ಪ್ರಧಾನ ಸಂಪಾದಕರಾದ ಬ್ರಹ್ಮಶ್ರೀ ಪತ್ರಿಕೆ ವಿಶೇಷ ಸಂಜೆ ಈ ಪೊರ್ತುಡು ಬಿಡುಗಡೆಯಾಂಡ್. ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯಾನ್ ಅಖಿಲ ಭಾರತ ಬಿರ್ವೆರೆ ಸಂಘದ ಪುಂಜೋಲೆನ ಘಟಕದ ಗುರ್ಕಾರ್ದೆ ಸುಮಲತಾ ಎನ್ ಸುವರ್ಣ ಬಿರ್ವೆರೆ ಸಂಘ ಕಾರ್ಲದ ಗುರ್ಕಾರ್ಯರ ಪ್ರಮಲ್ ಕುಮಾರ್ ಲಿಸ್ಟ್ ಪಾಲ್ದಿತ್ತುಂಡಿರ. ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು ಸುಧಾಕರ ಕರ್ಕೆರ ಬಕ ಪದಾಧಿಕಾರುಲು ಈ ಪೊರ್ತುಡಿತ್ತರ. ದುಂಬುದ ಗುರ್ಕಾರ್ಯರು ದೇವದಾಸ್ ಆಯರೆಮಾರ್ ಸೊಲ್ಮೆ ಸಂದಾಯರ ಪ್ರಧಾನ ಕಾರ್ಯಂತರ ಸುಮನ್ ಸುವರ್ಣ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ. ಭೂತಾರಾಧನೆ, ನಾಗಾರಾಧನೆ, ಯಕ್ಷಗಾನ ಇಂಚಿತ್ತಿ ತುಳುನಾಡದ ಇಸೆ ಸತಲಿನ ವ್ಯವಸ್ಥೆಡ್ ದಾಖಲೆ ಮಲ್ಪಡಾತನಿಂದ ಡಾಕ್ಟರ್ YN ಶೆಟ್ಟಿ ಪಂತೆರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಆಟಿದ ಭೂತಾರಾಧನೆ ಸಾಕ್ಷ್ಯಚಿತ್ರ ಬಿಡುಗಡೆ ಮಲ್ತದ 6 ಪಾತೆರಿಯರು. ರಮೇಶ್ ಮಂಜೇಶ್ವರ ನಿರ್ದೇಶನದ ಆಟಿದ ಭೂತಾರಾಧನೆ ಸಾಕ್ಷ್ಯಚಿತ್ರ ಬಿಡುಗಡೆ ಬಕ ವಿಚಾರಕೂಟ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಲೆಟ್ ಕುಡ್ಲಾ ಉರುವಸ್ಟೋಡ್ದ ತುಳು ಭವನೋಡ್ ನಡೆತಂಡ. ಅಕಾಡೆಮಿ ಗುರ್ಕಾರ್ಯರು ತಾರ್ನಾಥ್ ಅಗಟ್ಟಿ ಕಾಪಿಕಾಡ್ ಗುರ್ಕಾರ್ಮಿಡ್ ಜನಪದ ವಿದ್ವಾಂಸರು ಡಾಕ್ಟರ್ YN ಶೆಟ್ಟಿ ಆಟಿದ ಭೂತಾರಾಧನೆ ಸಾಕ್ಷ್ಯಚಿತ್ರ ಬಿಡುಗಡೆ ಮಲ್ತಿರ. ಡಾಕ್ಟರ್ YN ಶೆಟ್ಟಿ ಪಾತಿರ್ದು ಭೂತಾರಾಧನೆ, ನಾಗಾರಾಧನೆ, ಯಕ್ಷಗಾನ ಇಂಚಿತ್ತಿ ತುಳುನಾಡ್ದ ವಿಶೇಷತಲೆನ ದಾಖಲೆ ಮಲ್ಪನ ಕಾರ್ಯ ಆವಡಿತದ. ಐಕ್ ತುಳು ಅಕಾಡೆಮಿ ಕಾಳಜಿ ವಹಿಸೊನ್ನವು ಪುಗರ್ನ ಸಂಗತಿಯಿಂದ ಪಂಡ್ಯರ. ಭೂತಾರಾಧನೆ ನೇಮದ ಬಗೆಟ್ ಪೆರುವಾಯಿ ಮೂವೆರು ದೆಯ್ಯಂಗುಲು ದೈವಸ್ಥಾನದ ಗುರಿಕಾರ್ಯರು ಸುಬ್ರಹ್ಮಣ್ಯ ಭಟ್, ತುಳುನಾಡದ ದೈವದ ಬಗೆಟ್ ಬೆನ್ನಿದಾರ MK ಕುಕ್ಕಾಜೆ ವಿಚಾರ ದುಂಬುದಿಯರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರ್ಕಾರ್ಯರು ತಾರ್ನಾಥ್ ಅಗಟ್ಟಿ ಕಾಪಿಕಾಡು ಗುರ್ಕಾರ್ಮೆದ ಪಾತೆರ ಪಂಡದ ತುಳುನಾಡದ ವಿಶೇಷತಲೆನ ನನದ ಜನಾಂಗಗೂ ಮುಟ್ಟಾವನೇಕಾದ ಅಕಾಡೆಮಿ ಒತ್ತು ಕೊರಿಯರ ಉಂಡೊಂದು ಪಂಡ್ಯರ. ದುಂಬುದ ಮುಖ್ಯೋಪಾಧ್ಯಾಯರು ನಾರಾಯಣ ಅಗಟ್ಟಿ ಮಳಿ, ದೈವಾರಾಧಕರ ಆನಂದ ನಳಿಕೆ, ಐತಪ್ಪ ಅರಿಕಾಡಿ, ಪೆರುವಾಯಿ ಗುತ್ತುದ ಹಿರಿಯರು ರಾಜೇಂದ್ರನಾಥ್ ವಿಚಾರ ಕೊಟ್ಟಡು ಅಭಿಪ್ರಾಯ ಕೊಡ್ದು ಪಾತಿರಿಯರ. ಅಕಾಡೆಮಿದ ದುಂಬುದ ಗುರ್ಕಾರ್ಯರು AC ಭಂಡಾರಿ, ಸಾಕ್ಷ್ಯಚಿತ್ರ ನಿರ್ದೇಶಕರ ರಮೇಶ್ ಮಂಜೇಶ್ವರ, ಅಕಾಡೆಮಿದ ಸದಸ್ಯ ಸಂಚಾಲಕರ ಭೂಬಾ ಪೂಜಾರಿ ಕಾರ್ಯಕ್ರಮಟಿತ್ತರ. ತುಳುನಾಡು ಉಂಡ ಎಂಚಾನಂದ ಕಡಲು ತುಳಿತದು ಪಿರಬಲಿತದು ಉದಿತು ಬತ್ತನು ತುಳುವ ನಾಡು ಕಾಡು ಕಟ್ಟದು ನಾಡು ಕಟ್ಟಿಯರು ಗಟ್ಟ ಜತ್ತಿ ನರಮಾನಿರು ಅಲ್ತ ಟ್ರೈಬಲ್ಸ್ ಆದಿವಾಸಿಗಳು ತಿರ್ತು ಜತ್ತು ಈ ನಾಡು ಕಟ್ಟಿಯರು ಅಕಲ್ನ ಒಟ್ಟಿಗೂ ವಿಶೇಷವಾದಿತ್ತನ ಈ ಪ್ರಾಣಿಭೂತರು ಮಾತ್ರ ಇಡಕ್ಕೆ ಬರ್ತಾರೆ. ಇದು ಪಂಜುರ್ಲಿ ಪಂಪಿನ ಈ ಪ್ರಾಣಿಭೂತವು ಒಂದು ಮೂಜಿ ವರ್ಗೀಕರಣ ವಿಶೇಷವಾದ ಈ ಪ್ರಾಣಿಭೂತ ವೀರಪುರುಷ ಆರಾಧನೆ ಒಕ್ಕ ಇತ್ತ ಬತ್ತಿನ ಪೌರಾಣಿಕದ ಹಿನ್ನೆಲೆಯನ್ನು ಕೊರದಿತ್ತನ ಈ ದೈವ.
ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒಯ್ಯಬಕ ಮುರಕಲ್ಲು ಸೊಲಬುಡು ತಿಕ್ಕೋಡು ಮಹಾನಗರ ಪಾಲಿಕೆ ಸೇರಿದ ಸ್ಥಳೀಯ ಆಡಳಿತ ಸಂಸ್ಥೆಲೆಗೆ ಓಟು ನಡಪಾವಡೊಂದು ಜಿಲ್ಲಾ ಬಿಜೆಪಿ ಗುರ್ಕಾರ್ಯರು ಸತೀಶ್ ಕುಂಪಳ ಒತ್ತಾಯ ಮಲ್ದೆರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಗುರ್ಕಾರ್ಯರು ಸತೀಶ್ ಕುಂಪಳ ಕುಡ್ಲಡ್ ಸುದ್ದಿಗುಟ್ಟೋಡು ಪಾತಿಡ್ದು ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಪೊಯ್ಯಬೊಕ್ಕ ಮುರಕಲ್ಲು ಸೊಲಬಡು ತಿಕ್ಕೋಡು ಕುಡ್ಲ ಮಹಾನಗರ ಪಾಲಿಕೆ ತಾಲೂಕು ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಸೇರಿದು ಬಾಕಿ ಉಪ್ಪುನ ಸ್ಥಳೀಯ ಆಡಳಿತ ಸಂಸ್ಥೆಲೆಗೆ ತುರ್ತು ಓಟು ನಡಪಾವಡೊಂದು ಸರಕಾರಗೂ ಒತ್ತಾಯ ಮಲ್ತೆರ. ಸುಲಭ ರೀತಿಯ ಪೊಯ್ಯಬೊಕ್ಕ ಮುರಕಲ್ಲು ತಿಕ್ಕುನಂಚ ಮಲ್ಪಡು ಪುತ್ತೂರು ಸುಳ್ಯ ಬೆಳ್ತಂಗಡಿ ಕಡಬ ತಾಲೂಕ್ಲೆಡ್ ಕರೆಂಟ್ ಸಮಸ್ಯೆ ಇತ್ತದ ಐನು ಸರಿ ಮಲ್ಪಡು 17ನೇ ಪಣವು ಕಾಸು ಆಯೋಗದ ಕಾಸು ಕಡ್ಚಿ ಅವಂದೆ ಬಾಕಿ ಉರಿದಂಡು ತುರ್ತು ಓಟು ನಡಪಾದ ಗೆಂದದ ಆಡಳಿತ ಅಧಿಕಾರಗೂ ಬರ್ತಂಡ ಈ ಕಾಸು ಕಡ್ಚಿ ಮಲ್ಪಲಿತ್ತಂಡು ಬೇತೆ ಬೇತೆ ಬೇಡಿಕೆಲೆಂದು ದುಂಬುದಿದ್ದು ಒತ್ತಾಯ ಮಲ್ತದ ಪ್ರತಿಭಟನೆ ನಡಪಾಯಿರ ದಿನ ನಿಘಂಟು ಮಲ್ತೊಂದುಲ್ಲ ಅಂದು ಸತೀಶ್ ಕುಂಪಲ ಪಂಡಿರ. ನಾವು ಹೇಳುವಂಥದ್ದು ನಾವು ಮುಖ್ಯಮಂತ್ರಿ ಮತ್ತು ಸಮೀರ್ ಶುಕ್ಲಾ ಅವ್ರಿಗೆ ಕೂಡ ನಾವು ಕ್ಲಿಯರ್ ಹೇಳಿದ್ದೇವೆ, ನಮ್ಮ ಭಾವನೆಯನ್ನು ಹೇಳಿದ್ದೇವೆ. ಅವರು ಕೂಡ ಇದರ ಬಗ್ಗೆ ತ್ವರಿತಗತಿಯಲ್ಲಿ ಹೇಗೆ ಸರಿ ಮಾಡ್ಬೋದು ಅಂತ ಯೋಚನೆ ಮಾಡಬೇಕಲ್ಲ. ನಮಗೆ ಎಂಡ್ ಪಾಯಿಂಟ್ ಇರುವಂಥದ್ದು ಈ ಜಿಲ್ಲೆಯ ಕಾರ್ಮಿಕರಿಗೆ ಕೆಲಸ ಸಿಗಬೇಕು, ಈ ಕಾರ್ಮಿಕರಿಗೆ ಆಗಿರುವಂಥ ತೊಂದರೆ ಸರಿ ಮಾಡಬೇಕು, ಎಲ್ಲರಿಗೆ ಸುಲಭ ರೀತಿಯಲ್ಲಿ ಹೊಯ್ಗೆ ಸಿಗಬೇಕು, ಎಲ್ಲರಿಗೆ ಸುಲಭ ರೀತಿಯಲ್ಲಿ ಕೆಂಪು ಕಲ್ಲು ಸಿಗಬೇಕು. ಇಷ್ಟು ಮಾಡಲಿಕ್ಕೆ ಮಾತ್ರ ಇರುವಂಥ ನಮ್ಮ ಡಿಮಾಂಡ್. ನಮ್ಮ ಪುತ್ತೂರು ಸುಳ್ಯ ಬೆಳ್ತಂಗಡಿ ಈ ಭಾಗದಲ್ಲಿ ಕರೆಂಟೇ ಇಲ್ಲ, ಎಷ್ಟು ಗಂಟೆ ಕೊಡ್ತಾರಂತ ಗ್ಯಾರಂಟಿನೇ ಇಲ್ಲ. ಒಂದು ಮರ ಇದಕ್ಕೆ ಯಾವುದಕ್ಕೆ ವಯರ್ಗೆ ಬಿದ್ದರೆ ಅದನ್ನು ತೆಗಿಲಿಕ್ಕೆ ಜನ ಇಲ್ಲದ ಪರಿಸ್ಥಿತಿ ನಿರ್ಮಾಣ ಆಗಿದೆ. ಆ ಥರದ ವಾತಾವರಣ. ವಿದ್ಯುತ್ ಈಗ ಒಂದು ಕಡೆ ಕಲ್ಲು ಮತ್ತು ಮರಳಿದು ಸಮಸ್ಯೆ ಆದರೆ ಇನ್ನೊಂದು ಕಡೆ ವಿದ್ಯುತ್ ಕೂಡ ಅಷ್ಟೇ ವಿಪರೀತವಾದ ಸಮಸ್ಯೆ ಇದೆ. ಇದನ್ನು ಕೂಡ ನಾವು ಮುಂದಿನ ದಿನಗಳಲ್ಲಿ ಸರಿಯಾಗದಿದ್ದರೆ ನಾವು ಖಂಡಿತ ಅದರ ಬಗ್ಗೆ ಕೂಡ ಹೋರಾಟ ಮಾಡುವಂಥ ಅನಿವಾರ್ಯ ಪರಿಸ್ಥಿತಿಯಲ್ಲಿ ನಾವಿದ್ದೇವೆ. ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಪಾತಿಡ್ದು ಪೊಯ್ಯಬೊಕ್ಕ ಮುರಕಲ್ಲು ತಿಕ್ಕಂದೆ ಕಟೋಣ ಕಟ್ಟು ನಕ್ಲು ಬೊಕ್ಕ ಬೆನ್ಪು ನಕ್ಲು ಕಷ್ಟೋಡು ತಿಕ್ಕಲ್ದೇರ ಜವಾಬ್ದಾರಿ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಜಿಲ್ಲೆಡ್ ಇಡೀ ದಿನ ಇದ್ದದು ಈ ಸಮಸ್ಯೆ ಬಗೆಟ್ ಜನ ಪ್ರತಿನಿಧಿಲೆಡ ಪಾತರಕತೆ ನಡಪಾವಲಿತ್ತಂಡು ಐನು ಮಲ್ತದ ಜರ ಎಂಕ್ಲೆಡ ಪಾತೆರಿಯರ ಸರ್ಕಾರ ತಯಾರಿಜ್ಜೆಂದು ಏವ್ರತೋ ಜಯರು. ನಮ್ಮ ಸಮಸ್ಯೆ ನೀವು ನಮ್ಮನ್ನೆಲ್ಲ ಕರೀರಿ, ಚುನಾಯಿತ ಜನಪ್ರತಿನಿಧಿಗಳನ್ನು, ಪತ್ರಿಕಾ ಮಾಧ್ಯಮದವ್ರನ್ನ ಮಿತ್ರ ನಿಮ್ಮನ್ನು ಕರೆದು ಎಲ್ಲ ನೀವು ಸಹ ಪ್ರಶ್ನೆ ಕೇಳ್ಬೋದು. ಇದು ನೀವು ನಮ್ಮ ಹತ್ರ ಕೇಳ್ತೀರಿ, ನಾವು ಉತ್ತರ ಕೊಟ್ಟರು ಸಹ ಮಾಡೋದು ಅವರಲ್ಲ, ಮಾಡುವಂಥ ಅಧಿಕಾರಿ ವರ್ಗದವರನ್ನು, ಅಧಿಕಾರಿಗಳನ್ನು, ಮಿನಿಸ್ಟ್ರನ್ನು ಸರ್ಕಾರ, ಅದಕ್ಕೆ ಯಾರು ಉತ್ತರದಾಯಿತ್ವ ಸರ್ಕಾರ ನಮ್ಮ ಹತ್ರ ಮಾತನ್ನು ಕೇಳಲಿಕ್ಕೂ ರೆಡಿ ಇಲ್ಲ. ನಾವು ಹೋಗಿ ಅವ್ರ ಹತ್ರ ಮಾತಾಡಿದ್ವಿ, ಎಲ್ಲರ ಹತ್ರ ಮಾತಾಡಿದೆವು. ಇದು 5 ಜನ ಆಫೀಸರ್ಸನ್ನು ಕರೆದು ಮಂತ್ರಿಗಳು ಮತ್ತು ವಿಧಾನಸಭಾಧ್ಯಕ್ಷರನ್ನ ಕೂರಿಸ್ಕೊಂಡು ಏನು ಮೀಟಿಂಗ್, ನೀವೇನಾಗಿದೆ ಅದರಲ್ಲಿ ಸರಿಯಾದ ಸಮಸ್ಯೆ ಯಾವುದು ರೆಪ್ರೆಸೆಂಟೇಷನ್ ಕೊಟ್ಟಿದ್ದಾರೆ, ಅದು ಕರೆಕ್ಟಾಗಿ ಆಗ್ತಾ ಇಲ್ಲ ಅಂತೇಳಿ ನಮ್ಮನ್ನು ಯಾಕೆ ಕರಿತಾ ಇಲ್ಲ, ಯಾಕೆ ಫೇಸ್ ಮಾಡ್ತಾ ಇಲ್ಲ. ತುಳುನಾಡದ ಇಸೇಸ ಆಚರಣೆನ ನನ್ನದ ಜನಾಂಗಗೂ ವರ್ಗ ಮಲ್ಪನ ಕಾರ್ಯ ಆವಡೊಂದು ಧರ್ಮಗುರು ಐವಾನ್ ಮೈಕಲ್ ರಾಡ್ರಿಗಸ್ ಬಂತೆರ ವಿಟ್ಲದ ಸೈಂಟ್ ರೀಟಾ ವಿದ್ಯಾಸಂಸ್ಥೆ ನಡೆದಿನ ಆಟಿದ ತಿರ್ಲು ಕೂಟಡು ಗುರ್ಕಾರ್ಮೆ ವಹಿಸದ 6 ಪಾತಿರಿಯರು. ಬಂಟ್ವಾಳ ತಾಲೂಕು ವಿಟ್ಲದ ಸೈಂಟ್ ರೀಟಾ ವಿದ್ಯಾಸಂಸ್ಥೆಡ್ ಆಟದ ತಿರ್ಲು ಪನ್ಪನ ಇಸೇಸ ಕಾರ್ಯಕ್ರಮ ನಡೆತಂಡ ಪದ ನಲಿಕೆ ಪ್ರದರ್ಶನ ಮಾಡ್ತದ ದೇಕ್ಲಿನ ಮಾಹಿತಿ ಇಂಚ ಬರವು ಕಲ್ಪನಕ್ಲು ತುಳುನಾಡ್ದ ಇಸೇಸತೆನ ತೋಜೈರ ಬೆನ್ನಿ ಸಾಗುಲಿ ಸಂಬಂಧದ ಸಾಧನೆನ ಪ್ರದರ್ಶನಗೂ ದಿದಿತ್ತರ. ಸಭಾಲೀಸಡ್ ಮಾಸ್ಟರ್ ಜಯರಾಮಶಾಸ್ತ್ರಿ ಎದ್ಕೊಂಡಿರ ವಿದ್ಯಾಸಂಸ್ಥೆದ ಸಂಚಾಲಕರ ಧರ್ಮಗುರು ಐವಾನ್ ಮೈಕಲ್ ರಾಡ್ರಿಗಸ್ ಗುರ್ಕಾರ್ಮೆ ವಹಿಸ್ತಿತ್ತರ. ತಾರೆದ ಕೊಂಬು ಅರಲ್ತದ ಕಲಸಿಗೆ ಬಾರ್ಪಾಡ್ದು ಆಟಿದ ತಿರ್ಲುಕೂಟ ಉದಿಪನಾಂಡ್. ಚರ್ಚ್ ಪಾಲನಾ ಸಮಿತಿ ಕಾರ್ಯಂತರ ಶ್ವೇತಾ ಪಾಯಸ್, ಜಂಟಿ ಶಾಲೆದ ಮುಖ್ಯ ಮಾಸ್ಟರ್ ಧರ್ಮಗುರು ಅಮಿತ್ ಪ್ರಕಾಶ್ ರಾಡ್ರಿಗಸ್, ಧರ್ಮ ಭಗಿನಿಯರ ಮರೀನಾ ಬೊಕ್ಕ ಜಾನೆಟ್ ಮಲ್ಲಪಿನರಾದಿತ್ತರ. ಧರ್ಮಗುರು ಅಮಿತ್ ಪ್ರಕಾಶ್ ರಾಡ್ರಿಗಸ್ ತುಳುನಾಡ್ದ ಇಸೇಸತೆ ಬಗೆಟ್ ಇವರ ಗುರಿಯರ. ಧರ್ಮಗುರು ಐವಾನ್ ಮೈಕಲ್ ರಾಡ್ರಿಗಸ್ ಗುರ್ಕಾರ್ಮೆದ ಪಾತ್ರ ಪಂಡದ ತುಳುನಾಡ್ದ ಇಸೇಸ ಆಚರಣೆ ಸಂಸ್ಕೃತಿ ಸಂಸ್ಕಾರನು ನನದ ಜನಾಂಗುಗು ವರ್ಗ ಮಲ್ಪನ ಕಾರ್ಯ ಆವಡೊಂದು ಪಂಡದ ಎಟೆಪು ಬೈಕಿಯರ. ಶಾಲೆದ ಜೋಕ್ಲೆಡ್ದು ಪರಪೋಕುದ ನಲಿಕೆ ತೆಲಿಕೆ ಮಧ್ಯಾಹ್ನ ಪತ್ರಡ್ಡೆ ಸೇರ್ನಂಚ ಆಟಿದ ಮರಿಯಲದ ಅಟ್ಟಿಲು ಅರಗನೆ ಅಟಣೆ ಆದಿತ್ತಂಡ. ಜತೆ ಟೀಚರ್ ವಿಜಯಲಕ್ಷ್ಮಿ ಸೊಲ್ಮೆ ಸಂದಾಯರ, ಸಚಿನ್ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ. ಈ
ಸೌಕರ್ಯ ಇದ್ದೀವಿ ಅಂಚಾರು ಅವು ಭಾಳ ಭಾರಿ ಬಂಗಾರ ಇರುವ ಉಳಿಯೋ ಕೂದಲ ಗುರುಗಳ ಭಾರಿ ಬಂಗಾರ ಕನ್ನಡ ಬಿಟ್ಟುತ್ತ ಭಾರಿ ಬಂಗಾರ ಕೂದಲ ವಿಡಿಯೋ ಒಂಬೈದು ಹಿಂದಿ ಕನ್ನಡ ಮೂವಿ ಬರ್ತೇನೆ ನೋಡಿ ಗಮನ ಸುಳ್ಳು ಮತ್ತು ಹಿಂದಿ ಭಾಷೆ ಅವರು ಆ ದುರ್ಗ ಬಂಗಾರ ಸಜಿಪನಡು ಪುಲಿಕೆ ಮಾರ್ದ ಕರಿದುಪೊಯ್ನ ರತ್ನಮ್ಮ ಪನ್ಪನರ್ನ ಬೆನ್ನಿ ಸಾಗುಲಿದ ಕಂಡ ಪಡೀರ್ ಬುರ್ದಿತ್ತದ ಐನ ಜವನೀರ್ನ ಕೂಟ ನೇತಾಜಿ ಯುವಕ ಸಂಘದ ಸದಸ್ಯರ ನಿರ್ಮಲ ಮಲ್ತದ ಬೆನ್ನಿ ಮಲ್ತು ತೋಜಾದ ಸಾಧನೆ ಮಲ್ದಿರ ಸಜಿಪನಡು ಪುಲಿಕೆ ಮಾರ್ದ ಕರಿದುಪೊಯ್ನ ರತ್ನಮ್ಮ ಪನ್ಪನರ್ನ ಬೆನ್ನಿ ಸಾಗುಲಿದ ಕಂಡ 13 ವರ್ಷಲೆಡ್ದು ಪಡೀಲ್ ಬುರ್ದು ಪಂತಿ ನಾಚಿಕೆ ಮುಲು ಎತ್ತರ್ಮಟ್ಟ ಬುಲಿದ ಐನ ಬೆನ್ನಿ ಸಾಗುಲಿ ಮಲ್ಪನಂಚ ಇಜ್ಜಾಂಡ ಇಂದೆಟ್ಟು ಬೆನ್ನಡೊಂದು ಮನಸ್ಸು ಮಲ್ತಿನ ಪುಲಿಕೆ ಮಾರ್ದ ಜವನೀರ್ನ ಕೂಟ ನೇತಾಜಿ ಯುವಕ ಸಂಘದ ಸದಸ್ಯರ ಜೆಸಿಬಿ ಕನಪಾದ ನಿರ್ಮಲ ಮಲ್ತದ ಬೆನ್ನಿ ಮಲ್ತು ತೋಜಾದ ಸಾಧನೆ ಮಲ್ದೆರ ಟೆಲ್ಲರ್ಡ್ ಕಂಡದತ್ತದ ಮನದನಿ ದೈವೋಗು ಪ್ರಾರ್ಥನೆ ಮಲ್ತದ ನೇಜ ನಡಿಯರ ಸುರುಪತ್ತದೇರ ಊರುದ ಜವನೇರು ಹಿರಿಯರು ಸೇರ್ದು ನೇಜ ನಡೆದು ಖುಷಿ ಪಟ್ಟೊಂಡ್ಯರ ಇತ್ತದ ಕಾಲುಡು ಜನತಿಕ್ಕಂದೆ ಪಾಕ ಕಡೆಟ್ಟು ಕಂಡ ಬೆನಂದೆ ಅಂಚನೆ ಬಿಡ್ತೇರ ಅಂಚಾದುಪ್ಪನಗ ಅಂಚೆನ ಕಂಡಲೇನ ಜವನೇರು ಕೂಟದಕ್ಲು ಬೆನಿಯರೆ ಮನಸ್ಸು ಮಲ್ತಿನವು 8 ಲಕ್ಷನ ಅದುಂಡು ಮಲ್ಲ ಸಾಧನೆಂದು ಪನುಲಿ ನನ್ನಲ್ಲ ಮೂಚಿ ಕಡೆಟ್ಟು ಪಡೀಲ್ಪುರ್ನ ಕಂಡದ ಬೆನ್ನಿ ಸಾಗಲಿ ಮಲ್ಪರೆ ನೇತಾಜಿ ಯುವಕ ಸಂಘದಕ್ಲು ಸಜ್ಜಾದುಲ್ಲೇರ ನನದ ದಿನೊಕ್ಲೆಡು ಸಜಿಪ ಪಚ್ಚೆ ಪಜ್ಜಿಡ್ದ ಪರಿಸರ ಮಲ್ಪರೆ ಜವನಿರ್ ಮಾತ ಒಟ್ಟಾದ ಸೇರುವ ಅಂದ ಗ್ರಾಮದ ಜನ ಅಭಿಪ್ರಾಯ ತೆರಿಪಾದೇರ ದೇವರಾಜ ಗುತ್ತದ ರತ್ನಮ್ಮ ಅರ್ನ ಕಂಡ ಇನಿ ಸಾಗೋಲಿ ಅವನುಂಡು ಸಾಧಾರಣ 13 ವರ್ಷದ ದುಂಬು ಮಲ್ತನ ಸಾಗೋಲಿ ಇನಿ ಮುಟ್ಟಲ 13 ವರ್ಷದಕ್ಕೆ ಇನಿ ಮುಟ್ಟಲ ಸಾಗೋಲಿ ಅವಂದ ಪಡಿಲೂರಿನ ಕಂಡ ಇನ್ನು ನಮ್ಮ ಮುರಣಿ ನೇತಾಜಿ ಯುವಕ ಸಂಘದ ಜವಣಿಯರ್ನ ತದನ ಒಂಜಿ ಸತ್ಯಲು ಗೇನ ಕುರಿಯರು ಇಂಚಿನ ಒಂಜಿ ಪಡೀಲ್ ಕಂಡಲು ಸಾಗೋಲಿ ಆಡು ಪನ್ನ ಚಿಂತನೆ ನಮ್ಮ ಮನಸ್ಸಲ್ಲಿ ಕೊರ್ದಿತ್ತೀರಿ ಅಂಚ ಪೂರ ಜವಣಿಯರು ಬತ್ತದು ಸೇರ್ದು ನಮ್ಮ ಯೋಚನೆ ಮಲ್ತಾ ದೇವರಾಜ ಗುತ್ತದ ರತ್ನಮ್ಮನ ಕಂಡ ಇನಿ ಪುಲಿಂಕೆ ವರ್ದ ಕಂಡನು ಸಾಗೋಲಿ ಮಲ್ಪುವಂಡು ಸಾಧಾರಣ 2 ದಿನದ ಮುರಣಿ ಕಂಡ ಪಂತಿ ಬತ್ತು 13 ವರ್ಷಡು ಪಂತಿ ಬತ್ತದು ಪಡಿಲಿತ್ತಿತ್ತು ಕೋಡೆದ ದಿನ ಐನು ಸಂಪೂರ್ಣ JCB ಪಂತಿನ ದೆತ್ತದು ಲೆವೆಲ್ ಮಲ್ತಿತ್ತು ಅಂಚನೆ ಟ್ರ್ಯಾಕ್ಟರ್ ದಪ್ಪನ ಕೆಲಸ ಆಡು ಇನಿ ಪೂರ ಸೇರ್ದು ನಟ್ಟಿಲ ನಡೊಂದುಲ್ಲೇರು ಕಿನ್ನಿಗೋಳಿಡ್ ನಡತಿನ ಯಕ್ಷಲ ಹರಿದ ಕರ್ನಾಟಕ ಬ್ಯಾಂಕ್ ತಾಳಮದ್ದಲೆ ಸಪ್ತಡು 7ನೇ ದಿನ ಶ್ರೀರಾಮ ನಿರ್ಯಾಣ ಪ್ರಸಂಗದ ಕೂಟ ನಡತಂಡ ಪಡುಬೇತ್ರ ಗಣಪತಿ ಕಾಮತೆರೆಗೆ ಕಲಾವಿದ ಸಮ್ಮನದ ಮರ್ಯಾದೆ ಮಲ್ತೆರ ಯಕ್ಷಲಹರಿ ಬಕ ಯುಗ ಪುರುಷ ಕಿನ್ನಿಗೊಳ್ಳಿದ ನಿಲೆಟ್ ಯಕ್ಷಲಹರಿ 35ನೇ ವರ್ಷದ ಸಂಭ್ರಮ 2025 ಕರ್ನಾಟಕ ಬ್ಯಾಂಕ್ ತಾಳಮದ್ದಲೆ ಪಂತ ಸಪ್ತ ಶ್ರೀರಾಮ ಕಥಾ ಮಾಲಿಕ ಕಿನ್ನಿಗೊಳ್ಳಿದ ಯುಗ ಪುರುಷ ಸಭಾಭವನುಡು ನಡತೊಂದುಂಡು 7ನೇ ದಿನ ಶನಿವಾರ ಶ್ರೀರಾಮ ನಿರ್ಯಾಣ ಪ್ರಸಂಗದ ಕೂಟ ಅಟ್ಟಣೆ ಆದಿತ್ತದ ಸಭಾಲಿಸಿದ ಯಕ್ಷಲಹರಿದ ಕಾರ್ಯಂತರ ವಸಂತ ದೇವಡಿಗ ಮಾತ್ರೆಲ್ಲ ಎತ್ಕೊಂಡಿರ ಕಟೀಲ್ ಶ್ರೀ ವಾಸುದೇವ ಅಸ್ರಣ್ಯರ ಆಶೀರ್ವಚನ ಕುಡಿದು ಓವೇ ಲೋಪ ದೋಷ ಇಜ್ಜಂದೆ ತಾಳೆಮದ್ದಲೆ ಸಪ್ತ ನಡಪ ಒಂದುಲ್ಲೇರ ಕಟೀಲಿಡ್ಲ ಕೂಟ ನಡಪುಂಡು ಅಲ್ತಕ್ರ ಮನೆ ಬೇತೆ ಮುಲ್ತಕ್ರ ಮನೆ ಬೇತೆ ಕೋ ಆ ಉಡುಪಿರು ಕಟೀಲ್ ಉಚ್ಚೇದ ಪಗ ಬತ್ತದ ವೇದ ಪಾರಾಯಣ ಮಲ್ತೊಂದಿತ್ತರಂದು ಪಂಡಿರ ವಿಜಯ ಕಲಾವಿದರ ಕೆನ್ನುಗೊಡಿದ ಗುರ್ಕಾರ್ಯರ ಶರತ್ ಶೆಟ್ಟಿ ರಾಮಯ್ಯ ಶೆಟ್ಟಿನೆಂಬುದ ಭಾಷಣ ಮಲ್ತೆರ ಕಲಾವಿದರಾಯನ ಗಣಪತಿ ಕಾಮತ್ ಪಡುಬಿದ್ರೆ ಮೇರೆಗೆ ಸಮ್ಮನದ ಮರ್ಯಾದೆ ಮಲ್ತೆರ LIC ಉಡಿಪು ವಿಭಾಗದ ಮ್ಯಾನೇಜರ್ ಸೋಮಸುಂದರ ಗುರ್ಕಾರ್ಮೆ ವಹಿಸ್ತಿದ್ದರು ಲಯನ್ಸ್ ಕ್ಲಬ್ ಕಿನ್ನಿಗೊಳಿದ ಪಣವು ಗುರ್ಕಾರ್ಯರ ಮಿರಾಂದ ಕುಡ್ಲಾ ನಿಲ್ಲಿಕೈ ರಾಘವೇಂದ್ರ ಮಠದ ಜಯರಾಜ ಉಡುಪ ಲಯನ್ಸ್ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಚಾಲಕರ ಸತ್ಯ ಶಂಕರ ಶೆಟ್ಟಿ ಸಚ್ಚರಿಪೇಟೆ ಲೋಕಯ್ಯ ಸಾಲಿಯನ್ ಬಿನ್ನೆರದ ಪಾಲ್ಪಡೆದಿದ್ದರು ಯುಗ ಪುರುಷದ ಭುವನಾಭಿರಾಮ ಉಡುಪ ಯಕ್ಷಲಹರಿದ ಪದಾಧಿಕಾರಿಲೈನ ಶ್ರೀಪತಿ ಭಟ್ ಬೆದ್ರ ಪಶುಪತಿ ಶಾಸ್ತ್ರಿ ವಿನಯಾಚರ್ ಅಶ್ವಥ್ ಶ್ರೀವತ್ಸ ಈ ಪೊರ್ತುಡಿತ್ತರ ಶ್ರೀರಾಮಕಥಾ ಮಾಲಿಕ ಕರ್ನಾಟಕ ಬ್ಯಾಂಕ್ ತಾಳೆಮದ್ದಲೆ ಸಪ್ತಡು 7ನೇ ದಿನ ಶನಿವಾರ ಸರಯು ಬಾಲ ಯಕ್ಷವೃಂದ ಕೋಡಿಕಲಿಂದ ಸದಸ್ಯರ ಶ್ರೀರಾಮ ನಿರ್ಯಾಣ ಪ್ರಸಂಗದ ಕೂಟ ನಡಪಾದು ಕುರಿಯರು ಈ ಕಾರ್ಯಕ್ರಮವನ್ನು ಮಾಡುವುದಕ್ಕೆ ದೇವರು ಅವರಿಗೆ ಅನುಗ್ರಹಿಸ್ತಾರೆ. ಇಲ್ಲೇ ಅವರು ದೇವರನ್ನು ಒಂದು ರೀತಿಯಲ್ಲಿ ಇಟ್ಟು ಪೂಜೆ ಮಾಡುತ್ತಾರೆ ಅನ್ನುವಂತಹ ಹೇಳುವುದಕ್ಕೆ ಏನೋ ಸಂಶಯವಿಲ್ಲ. ಇಲ್ಲಿ ಆ ದೇವಿಯನ್ನು ನಾವು ಕಾಣ್ತಾ ಇದ್ದೇವೆ. ಈ ದೇವಿ ಇವರಿಗೆ ದೇವರ ನಿತ್ಯ ಅನುಗ್ರಹ ಬೇಕು. ಅವರ ಯುಗಪುರುಷರು ಕೋವಾ ಉಡುಪರು
ನಿತ್ಯ ಈ ಹಿಂದೆ ದೇವಸ್ಥಾನಕ್ಕೆ ಬಂದು ವೇದ ಪಾರಾಯಣವನ್ನು ಉತ್ಸವ ಸಂದರ್ಭದಲ್ಲಿ ಮಾಡುತ್ತಾ ಇದ್ದರು. ಅಂತಹ ಅವರ ಅಲ್ಲಿ ಅವರನ್ನು ಯಾವತ್ತೂ ಈ ವೇದಿಕೆಯಲ್ಲಿ ನಾವು ಸ್ಮರಣೆ ಮಾಡಲೇಬೇಕಾಗುತ್ತೆ. ಈರಾ ಮೇಳದಲ್ಲಿದ್ದರು, ಮುಣ್ಕೂರು ಮೇಳದಲ್ಲಿ ಕೂಡ ಆಗಾಗ್ಗೆ ಬರ್ತಾ ಇದ್ರು, ಸಚೇರಿಪೇಟೆಯ ತಂಡದಲ್ಲಿ ಕೂಡ ಆಗಾಗ ಬರ್ತಾ ಇದ್ರು. ಇದೇ ರೀತಿ ಹಲವು ಮೇಳಗಳಲ್ಲಿ ಹವ್ಯಾಸಿ ಮದ್ದಲೆ ವಾದಕರಾಗಿ ತಿರುಗಾಟವನ್ನು ಮಾಡಿದಂಥ ಅನುಭವವನ್ನು ರಾಮಯ್ಯ ಶೆಟ್ಟಿಗಾರರು ವಹಿಸಿಕೊಂಡಿದ್ದರು. ಬಹಳ ಸೌಮ್ಯ ಸ್ವಭಾವದ ರಾಮಯ್ಯ ಶೆಟ್ಟಿಗಾರರನ್ನು ನಾನು ಬಹಳಷ್ಟು ಹತ್ತಿರದಿಂದ ಕಂಡಿದ್ದೇನೆ. ಸುಮಾರು 25ಕ್ಕೂ ಹೆಚ್ಚು ಶನಿ ಪೂಜೆಗಳಲ್ಲಿ ಅವರ ಜೊತೆ ನಾನು ಕೂಡ ಭಾಗವಹಿಸಿದ್ದೇನೆ. ನನಗೆ ಈಗಲೂ ಕೂಡ ನೆನಪಿದೆ, ಪಡುಬಣಂಬೂರು ತಂಡದಲ್ಲಿ ನಾವು ನಿರಂತರವಾಗಿ ಪ್ರತಿ ಶನಿವಾರ ವಿವಿಧ ಕಡೆಗಳಲ್ಲಿ ಭಾಗವಹಿಸಿದ್ದೆವು. ಆಟಿ ಪಂಡ ಸಂಭ್ರಮ ಗಡ್ದು ಉಚ್ಚೆಯಾತಂದು ಧಾರ್ಮಿಕ ಉಪನ್ಯಾಸಕರ ಡಾಕ್ಟರ್ ಅರುಣ್ ಉಳ್ಳಾಲ ಪಂತೆರ ಕುಡ್ಲಡ ಎಡತಿನ ಕರ್ನಾಟಕ ಸ್ಟೇಟ್ ಟೈಲರ್ಸ್ ಅಸೋಸಿಯೇಷನ್ ಗೋರಿಗುಡ್ಡದ ಕುಡ್ಲ ಮಂಗಳದೇವಿ ವಲಯ ಸಮಿತಿದ ಆಟಿಡೊಂಜಿ ದಿನ ಕೂಟುಡು 6 ಪಾತಿರಿಯರು. ಕರ್ನಾಟಕ ಸ್ಟೇಟ್ ಟೈಲರ್ಸ್ ಅಸೋಸಿಯೇಷನ್ ಗೋರಿಗುಡ್ಡದ ಕುಡ್ಲ ಮಂಗಳದೇವಿ ವಲಯ ಸಮಿತಿದ ನೆಲೆಟ್ ಆಟಿಡೊಂಜಿ ದಿನ ಕೂಟ ಮಂಗಳದೇವಿದ ಕಾಂತಿ ಚರ್ಚ್ ಹಾಲ್ಡ್ ನಡೆತಂಡ. ಕುಡ್ಲ ದಕ್ಷಿಣ ಪೊಲೀಸ್ ಸ್ಟೇಷನ್ದ ಪೊಲೀಸ್ ಇನ್ಸ್ಪೆಕ್ಟರ್ ಗುರುರಾಜ್ ಮಲ್ಲಪಿನ್ನರಾದ ಸಮಿತಿಗೆ ಎಡ್ಡಿಪ್ ಬೈಕ್ಯರ. ಧಾರ್ಮಿಕ ಉಪನ್ಯಾಸಕರ ಡಾಕ್ಟರ್ ಅರುಣ್ ಉಳ್ಳಾಲ ಆಟಿದ ಬಗೆಟ್ ಮಾಹಿತಿ ಕೊಡ್ದು ಆಟಿ ಪನ್ಪುನ ಸಂಭ್ರಮ ಸಡಗರ ಉತ್ಸವಾತ್ ಆಟಿ ವಿಷಮ ಸ್ಥಿತಿ ಒಂಜಿ ಕಾಲುಡು ಬಾರಿ ವರ್ಷ ಬರೊಂದಿತ್ತದ ಇಲ್ಲಡ್ ಏರ್ಲಾ ತೀರಂಡ ಮರಣದೆಪ್ಪರೆ ಕಷ್ಟ ಆರೋಗ್ಯ ಸಮಸ್ಯೆಲ ಇತ್ತಿನ ಕಾಲ ಅಂದು ಪಂಡಿರ. KSTA ಮಂಗಳದೇವಿ ವಲಯ ಸಮಿತಿ ಗುರ್ಕಾರ್ದಿ ರಾಜೇಶ್ವರಿ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸ್ತಿದ್ದಾರ. ಕ್ಷೇತ್ರ ಗುರ್ಕಾರ್ಯ ಹರೀಶ್ ರೈ, ನಳಿನಿ, ಸದಾಶಿವ, ಹರಿಣಾಕ್ಷಿ, ಶಶಿಧರ ಮಲ್ಲೂರು ಬಿನ್ನೆರಾದ ಪಾಲ್ದಿತೊಂಡಿರ. ಸಂಸ್ಕೃತಿಯ ಕಟ್ಟುಪಾಡುಗಳ ತಕ್ಕದ ನಕಾರಾತ್ಮಕ ಅನಿಸ್ಬೋದು. ಆದರೂ ಕೂಡ ಸಂಸ್ಕೃತಿ ನಮ್ಮನ್ನೆಲ್ಲ ಜೀವಂತವಾಗಿರಿಸಿದೆ ಅನ್ನೋದಕ್ಕೆ ಅದು ಅತ್ಯಂತ ಹೆಮ್ಮೆಯನ್ನು ಹೇಳ್ತೇನೆ. ಪಾಡಿನ ಉಂಟು ನುಂಗೆರಕೇನು ಜಿ ಪಂಡದು ಅರ್ಧ ಸಾರಿನು ಅರ್ಧ ಸೀರೆನು ಒಂಜಿ ದಿನ ದೆಕ್ಕದು ಅವನುಂಗಿ ಬೊಕ್ಕ ಕೂಡ ಅರ್ಧ ಸೀರೆನು ದೆಕ್ಕಿನಂಚಿನ ಕಾಲಗೆ ಆಟಿ ಅಂಚಿನ ವಿಷಮವಾಯಿನ ನರಮಾನಿ ಬುಡ್ಲೆ ಒಂಜಿ ಪುಚ್ಚ ಸೈತನ ಐತ ಬೀಲನ್ನು ಪತ್ತದು ಇಂಚ ಪಿದೈದಕ್ಕೆರದ ಸಾಧ್ಯ ಮಂದಿನಂಚಿನ ಕಾಲ ಅಂಚಾದು ಪುರ್ಸೆದ ಬರ್ಸಗ ಪುಚ್ಚದ ಪುನಃ ಪಿದೈದಿಯರ ಪೂಜಿ ನದಿ ಗಾದ್ರು. ಭಾರತೀಯ ಜನತಾ ಪಾರ್ಟಿ ಕುಡ್ಲ ನಗರ ದಕ್ಷಿಣ ಮಂಡಲದ ನಿಲೆಟ್ ಕುಡ್ಲ ಮಾರ್ಗನ್ಸ್ ಗೇಟ್ದ ಪಾಲಿಮಾರ್ ಗಾರ್ಡನ್ ಆಟಿದ ಐಸಿರ ಕೂಟ ಐತಾರ ಗಡ್ದ ನಡತಂಡ. ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲಿಮಾರ್ ಕೂಟ ಉದಿಪನ ಮಂತಿರ. ಭಾರತೀಯ ಜನತಾ ಪಾರ್ಟಿ ಕುಡ್ಲ ನಗರ ದಕ್ಷಿಣ ಮಂಡಲದ ನಿಲೆಟ್ ಕುಡ್ಲ ಮೋರ್ಗನ್ಸ್ ಗೇಟ್ದ ಪಾಲಿಮಾರ್ ಗಾರ್ಡನ್ ಆಟಿದ ಐಸಿರ ಕೂಟ ಐತಾರ ಗಡ್ದ ನಡತಂಡ. ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲಿಮಾರ್ ಕೂಟ ಉದಿಪನ ಮಲ್ತಿರ. ತುಳುನಾಡ ಸಂಸ್ಕೃತಿನ ದಿರ್ತ ತೋಜವನ ಆಟಿ ಕಳೆಂಜೆ ಕಂಬುಲದಯ್ಯರು ನುಗ ನಾಯರ್ ಪತ್ತಿನ ಬೆನ್ನಿದಯೆ ನಟ್ಟಿದ ಪುಂಜನಕ್ಲು ಗುತ್ತದ ಇಲ್ಲದ ಯಜಮಾನಿರಿಂಚ ತರಾವರಿ ವೇಷಲೆಡು ಪೊಗ್ಗಿನ BJP ಕಾರ್ಯಕರ್ತರು ಸಬಿಟಿತ್ತಿನಕ್ಲಿಗೆ ಖುಷಿ ಕೊರಿಯರ. ಅಂಜೋನಕ್ಲು ಪಿಲಿತ ಮೋನೆ ಇತ್ತದ ವೇದಿಕೆಡು ಪಿಲಿನಲಿಕೆ ತೋಜಾದ BJP ನಾಯಕರನ ಮೆಚ್ಚುಗೆಗೆ ಸಂದಿಯರ. ವೇದಿಕೆಡಿ ತುಳುವ ಸಂಸ್ಕೃತಿಡು ಸಿಂಗಾರಾದಿತ್ತಂಡ. BJPದ ಬೇತೆ ಬೇತೆ ಸಂಘಟನೆದ ಕಾರ್ಯಕರ್ತರು ಸೇರಿದ ಆಟಿದ ಕಾಲ ತುಳುನಾಡದ ಆಚರಣೆಲೆನು ಕುಲ ಕಸಬುಲೆನು ಬೇತೆ ಬೇತೆ ರೂಪಕಲೆಡು ತೋಜಾಯಿರ. ಶಾಸಕರು ವೇದವ್ಯಾಸ ಕಾಮತ್ ಬಾಯ್ಡ್ ವಿಸಿಲ್ ಪಾಡ್ದು ಕಾರ್ಯಕರ್ತರಿಗೆ ಉಮೇದು ಕೊರಿಯರೆ ರೂಪಕ ಪ್ರದರ್ಶನಗೂ ದುಂಬಾಲ್ತ ವಯಸ್ಸನ್ನ ರಾಜೇಶ್ ಅಳೆಪದರೆಗೆ ಶಾಸಕರ ಮೆಚ್ಚಿಗೆ ಸಂದಯರ. ಮಧ್ಯಾಹ್ನ ಬಿನ್ನೆರ್ಬಕ ಕೂಟುಡು ಪಾಲ್ದಿತ್ತೊನ್ನ ಸರ್ವರಿಕ್ಲ ಗಡ್ದದ ವನಸು ತೆನಸು ಅಟ್ಟಣೆ ಆದಿತ್ತಂಡ. ತಿಮರೆ ಚಟ್ನಿ, ಉಪ್ಪಡ್ ಬಚ್ಚಿಲ್, ನುಂಗಿಲ್ ಚಟ್ನಿ, ಎಟ್ಟಿ ಚಟ್ನಿ ಮರುವೈ ಆಜ ದಿನ ಬೂತೈ ಪುಳಿ ಮುಂಚಿ ಎಟ್ಟಿ ಪುಂಡಿ ಮಂಜಲ್ ದಿರತ ಅಡ್ಡೆ ಮೆತ್ತೆಗಂಜಿ ಸೇಮದಡ್ಡೆ ಟೈಸನ್ ಕೂರಿಗೆ ಆಜ ದಿನ ಇಂಚ 134 ಬಗೆತ ಅಟ್ಟಿಲು ಅರಗಣೆ ಕೂಟುಗು ಬಂಜರಾದಿತ್ತಂಡ. BJP ನಾಯಕರು, ಶಾಸಕರು, BJP ಕುಡ್ಲ ನಗರ ದಕ್ಷಿಣ ಮಂಡಲದಕ್ಲು ಮಹಿಳಾ ಮೋರ್ಚಾದಕ್ಲು ಕಾರ್ಯಕರ್ತರು ಆಟಿದ ಐಸಿರಡು ಪಾಲ್ದಿತ್ತಂಡಿರ. ಕಾರ್ಯಕ್ರಮದ ಮುಖಾಂತರ ತಲುಪಲು ಬರ್ತೇವೆ. ಆ ನೈತೇವೆ ಆತ ಭಂಗ ಬರ್ತದೆ ಎಂಗ್ಲಿಗೆ ನುಪ್ಪು ಪಾಡಲಮ್ಮ ಓಲಾ ಒಂಜಿ ಕರೆಕ್ಟ್
ನಂಗೆ ಜಾಸ್ತಿ ಆನಂದ ನುಕ್ಕು ಬಿಡುಪ ಅವಂಚ ಆಯರ ಬಲ್ಲಿ ಎಂದು ಬಂದಿನ ವಿಶೇಷವೇನೆಂಚಿನ ಭಂಗ ಕಷ್ಟನ ಈ ಕಾರ್ಯಕ್ರಮದ ಮುಖಾಂತರ ಪ್ರತಿಪಾದಿಸುತ್ತೇವೆ. ಐತೊಟ್ಟಿಗೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಎಂಚಿನ ನಮ್ಮ ವಿಚಾರ ಎಂಚಿನ ಅವನ್ನೆಲ್ಲ ಪ್ರತಿಪಾದಿಸುವಂಚಿನ ಭಾರಿ ಒಂಜಿ ಪ್ರಯತ್ನ ಮಾಡ್ತೇವೆ. ಈ ಪ್ರಯತ್ನಕ್ಕೆ ಹೃತ್ಪೂರ್ವಕವಾಗಿ ಅಭಿನಂದನೆ. ಇಟಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನಾನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.